ವಾರ್ತೆ ವಿವರ ಕುಡ್ಲ ಮಹಾನಗರ ಪಾಲಿಕೆ ಸಾದಿಬರಿ ಬೇರದ ಲಕ್ಕವನ ಕಾರ್ಯಾಚರಣೆ ಮಲ್ತೊಂದಿತ್ತದು ಶುಕ್ರವಾರ ಕುಡ್ಲಡ್ದು ಬಜಪೆ ವಿಮಾನ ನಿಲ್ದಾಣ ಮುಟ್ಟಲ ಅಂಗಡಿಲಿನ ಲಕ್ಕಾದಿರು ಸಾದಿಬರಿಟೆ ಬೇರೆ ಮಲ್ಪುನಕ್ಲಿನ ಲಕ್ಕವನ ಸಂಗತಿ ಇನಿ ಕೊಡದವತ್ತು ಒಂದು ಪಾಕವಶಲದಿಂದ ನಡ್ತೊಂದುಂಡು ಒರಕು ಲಕ್ಕವೇರು ಸಾದಿ ನಿರ್ಮಲ ಆಪುಲು ಮನದ್ದನಿ ಹತ್ತಿನ 4 ದಿನ ಬುಡುಂಡ ಬೊಕ್ಕ ದುಂಬುದಂಜನೆ ಅಕ್ಲೆಗೆ ಸರಿಯಾಯಿನ ಒಂಜಿ ನಿಲೆ ತಿಕ್ಕಂದೆ ಬದುಕುಗ ಅವೇನೇ ನಂಬುದುಪ್ಪು ನಡೆದವರ ಸಾದಿಬರಿ ಬೇರ ಉಂತುನವತ್ತು ಬೇರ ಶುರು ಮಲ್ಪುನಗನ್ನೆ ಲಕ್ಕ ಮಂದೆ ಅಕ್ಲು ಗಟ್ಟಿ ಆಯ್ನಡ್ದು ಬೊಕ್ಕ ಲಕ್ಕಾಂಡ ಬೇರದಕ್ಲೆಗ್ ಅಕ್ಲಿನ ಕುಟುಂಬದಕ್ಲೆಗ್ ಭಾರಿ ಕಷ್ಟ. ಈ ವಾರದಿಂಚ ಕುಡ್ಲ ಮಹಾನಗರ ಪಾಲಿಕೆ ಕೂಡ ಕಾರ್ಯಾಚರಣೆಗೆ ಜೈದಂಡು ಶುಕ್ರವಾರ ಕುಡ್ಲಡ್ದು ಬಜಪೆ ವಿಮಾನ ನಿಲ್ದಾಣ ಮುಟ್ಟದ ಸಾದಿಬರಿ ಬೇರದಕ್ಲಿನ ಲಕ್ಕಾದೆ ಮಹಾನಗರ ಪಾಲಿಕೆ ಅಧಿಕಾರಿಗಳು ಮೇರಿ ಹಿಲ್ ಪದಂಗಡಿ ಕೆಪಿಟಿ ಇಂಚಿತ್ತಿಗಳಿಟ್ಟು ಸಾದಿಬರಿ ಬೇರದಕ್ಲಿನ ಲಕ್ಕಾಯರು. ಸಾರ್ವಜನಿಕರಿಗೆ ತೊಂದರೆಯಾಗುವ ರೀತಿಯಲ್ಲಿ ಬೀದಿ ಬದಿಯಲ್ಲಿ ವ್ಯಾಪಾರ ಮಾಡುವವರನ್ನು ನಾವು ತೆರವು ಮಾಡ್ತಾ ಇದ್ದೇವೆ. ಮೊದಲನೇದಾಗಿ ಬಿಜೆ ಮೆಸ್ಕಾಂ ಆಫೀಸ್ ಎದುರುಗಡೆ ಒಂದು ರೋಡ್ ಸೈಡಲ್ಲಿ ಕೆಲವು ವರ್ಷದಿಂದ ವ್ಯಾಪಾರ ಮಾಡ್ತಾ ಇದ್ದೀವಿ, ಅದನ್ನು ತೆರವು ಮಾಡಿದ್ದೀವಿ. ಆಮೇಲೆ ಅಲ್ಲಿಂದ ಏರ್ಪೋರ್ಟ್ ಮಾಡ್ತಾ ಇದ್ದೀವಿ. ಇದೀಗ ಕದ್ರಿಗೆ ಹೋಗ್ತದೆ.